ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತಿರೆ ನಮಸ್ಕಾರ. ಏನಿ ನಮ್ಮ ಮನ್ಪುಗ ವೆಜ್ ಬರ್ಗರ್ ಬನ್ನು ಬಟಾಟೆ ರಡ್ಡು ಬೇಯ್ಪದಿನ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂದು ಗುದ್ದುದಿನ, ಟೊಮೆಟೊ ರಡ್ಡು, ನೀರುಳ್ಳಿ ಒಂಜಿ ಮಲ್ಲಕಂಡೆ, ಒಂಜಿ ಮೂಜಿ ಕಾಯಿ ಮುಂಚಿ, ಒಂತೆ ಕ್ಯಾಬೇಜ್, ಒಂತೆ ಎಳ್ಳು, ಧನಿಯಾ, ಗರಂ ಮಸಾಲ ಪೊಡಿ, ಮಂಜಲ್ದ ಪೊಡಿ ಒಂತೆ, ರೆಡ್ ಚಿಲ್ಲಿ, ಮುಖಂಚೆ ಜೀರಾ, ಬೊಕ್ಕ ದಾಸೆಂಬಿ ಒಂತೆ ಪುಡಿ. కొంచెం ಬನಲ ದಿಂಡು ಒಂದು ಎಣ್ಣೆ ಬಡ್ಗ ಮತ್ತು ಒಂಚೂರು ಜೀರಿಗೆ ಬಡ್ಗ, ಇದಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬಡ್ಗ, ಇದು ಕಜ್ಜಿ ಮಸಾಲೆ ಪುಡಿ ಸ್ವಲ್ಪ ಮಾಡ್ತೀವಿ. ಮತ್ತು ನೀರುಳ್ಳಿ ಬಡ್ಗ, ಕಾಯಿ ಮಿಕ್ಸ್ ಬಡ್ಗ 2-3 ದಿನ, ಟೊಮೆಟೊ ಬಡ್ಗ, ಈ ಫ್ರೈ ಮಾಡ್ಬೇಕು. ಕಜ್ಜಿ ಮಸಾಲೆ ಪೌಡರ್ ಕೇಳಿಗೆ ಬಡ್ಗ, ಇನ್ನೊಂದು ಮರತ್ತೆ ಫ್ರೆಂಡ್ಸ್, ಒಂದು ಚೀಸ್ ಮೊಝರೆಲ್ಲಾ ಚೀಸ್ ಮತ್ತು ಈ ಬೇಯಿಸಿದ ಬಟಾಟೆ ಬಡ್ಗ, ಚೂರು ನೀರು ಬಡ್ಗ, ಮತ್ತು ಈ ಮಸಾಲೆ ಪೂರ ಬಡ್ಗ, ರುಚಿಗೆ ತಕ್ಕ ಉಪ್ಪು ಬಡ್ಗ. ಬಟಾಟೆ ಬೇಯಿನ ನಮ್ಮ ಒಂಚೂರು ಫಸ್ಟ್ ಪಾಡುವ, ಮತ್ತೆ ರುಚಿ ತೂದು ಪಾಡು ನಾನು ಒಂತೆ ಟೊಮೆಟೊ ಕೆಚಪ್ ಪಾಡ್ಗ ಬೋಡ್ತಲ ಪಾಡಲಿ ಇತ್ತಿನ ಕೊಡ್ಚಿ ಟೊಮೆಟೊ ಕೆಚಪ್ ಪಾಡ್ನ ಟೇಸ್ಟ್ ಬರ್ತನಂತೆ. ಮತ್ತು ಒಂದು ಆನ್ ಬರ್ತದೆ ಕಡಿಕಿತ್ತೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಬಾರ್ದು ಕೊತ್ತಂಬರಿ ಸೊಪ್ಪು ಬಾಡ್ತಾನೆ ಬಾಂಡು ಮತ್ತು ಬನ್ನನ್ನು ಕಟ್ ಹಾಕ್ಬೇಕು. ನಮ್ಮ ಇಂಚ ಕಟ್ ಮಾಡ್ಕೊಡು. ಇತ್ತಂಜಿ ಕಾವಲ್ದಿಕ್ಕ ಐಕೊಂತ ಎಣ್ಣೆ ಬಾಡ್ಗ, ಮತ್ತು ಎಣ್ಣೆಗೆ ಎಳ್ಳುಳ್ಳಿ ಇಂಚ ಬಿತ್ತುಗ, ಇಂಚ ಪಾಡ್ಗ ಬನ್ನಿ ಈ ಮಸಾಲೆ ಎಲ್ಲ ಈಗ ಪಾಡ್ಗ ಇಂಚ ಸ್ಪ್ರೆಡ್ ಮಾಡ್ಕೊಡು. ಮತ್ತು ನೀರುಳ್ಳಿ ಚೂರು ಚೂರು ಬಿಟ್ಕೊಂಡು ಕಟ್ ಮಾಡ್ತೀನಿ, ಬೆಳ್ಳ ಕಟ್ ಮಾಡ್ಬೋದು ನೀರುಳ್ಳಿ. ಇತ್ತ ಈ ಚೀಸಿಂದ ಈಗ ಪಾಡ್ಗ ತುರಿದು, ಮತ್ತು ಚೀಸ್ ಪಾಡಿಯಕ್ಕ ಬನ್ನನ್ನು ಮುಚ್ಚಿಗೆ ನಿಕ್ಕ, ಇದಕ್ಕೆ ಮೆಲ್ಲ ತಿರ್ಗದು ಇಂಚ ಪಾಡ್ಗ. ಸರಿ ಫ್ರೈ ಆವೊಂದು ಟೇಸ್ಟ್ ಬರ್ಕೊಂಡಾರ ನಿಕಲವರ ಟ್ರೈ ಮಾಡ್ತೇವೆ. ಮೊಝರೆಲ್ಲಾ ಚೀಸ್ ಮಸ್ತ್ ಬಲ್ಲದೆಲ್ಲ ಕರ್ಕೊಂಡು ಟೇಸ್ಟ್ ಬರ್ಕೊಂಡು ಸೂಪರ್ ಆದಕ್ಕೊಂಡು ಇತ್ತಾಣಿತ್ತೆ ರೆಡಿಯಾಂಡು. ಇತ್ತೆ ರೆಡಿಯಾಂಡು ಬರ್ಗರ್ ಇತ್ತೆ ರೆಡಿಯಾಂಡು ಫ್ರೆಂಡ್ಸ್. ತವಾ ವೆಜ್ ಬರ್ಗರ್ ಟೇಸ್ಟ್ ಉಪ್ಪುಂಡು ನಿಕಲವರ ಟ್ರೈ ಮನ್ಪ್ಲೆ ತುಲೆ ಕಟ್ ಮನ್ಪೇನು. ಮಸಾಲೆ ಬೇಯ್ದು ಮೆಲ್ಟ್ ಚೀಸ್ ಮಸ್ತ್ ಉಣ್ಣೆಟ್ಟು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ಒಂದು ಎಡ್ಡೆ ರೆಸಿಪಿ ದೊಟ್ಟಿಗೆ ಬರ್ತೀವಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.